ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಇನಿ ನಮ್ಮೊಟ್ಟಿಗೆ ಐಸಾಬಾಸ್ ಪಂಪಿನ ಒಂಜಿ ಆಲ್ಬಮ್ ಸಾಂಗ್ ದ ಒಂಜಿ ತಂಡ ಉಂಡು. ಮಾತೆರೆಗಳ ಸುರುಕಾದ್ ವೆಲ್ಕಮ್. ಸುರುಕು ಮೊಕ್ಕಲ್ನಂಜಿ ಪರಿಚಯ ಮಲ್ಪುಗ ನಮ್ಮ ಈ ಆಲ್ಬಮ್ ಸಾಂಗ್ ದ ಐಸಾಬಾಸ್ ಪಂಪಿನ ಒಂಜಿ ಆಲ್ಬಮ್ ಸಾಂಗ್ ದ ಒಂಜಿ ಡೈರೆಕ್ಟರ್ ಚೇತನ್ ಕೆ ವಿಟ್ಲ ಸರ್. ಇರ್ನ ಪರಿಚಯ ಒಂಜಿ ನಮ್ಮ ವೀಕ್ಷಕರೇ ಪಲ್ಲೆ. ನಮಸ್ತೆ ಮಾತೆರೆಗಳ. ಚೇತನ್ ಕೆ ವಿಟ್ಲ ಐಸಾಬಾಸ್ ನಿರ್ದೇಶನ ಜೊತೆಗೆ ರಾಗ ಸಂಯೋಜನೆ ಎಲ್ಲ ಸಾಹಿತ್ಯವನ್ನು ಕೊಡ್ತೆ. ಅಂಚನೆ ಎಂಕ್ ಏನೊಂದು ಚಿತ್ರಕಲಾವಿದೆ ಐನೊಟ್ಟಿಗೂ ಇಂದು ಸಾಂಗ್ ಆಡು ಅತ್ತಲ್ಲ ಶಾರ್ಟ್ ಫಿಲ್ಮ್ ಅನ್ಕೊಂಡು ಅಭ್ಯಾಸಡು ಐಸಾಬಾಸ್ ಪಂಪಿ ನಿರ್ದೇಶನ ಅಂಚನೆ ನಿಕ್ಕಲ ಸಹ ಕಲಾವಿದರ ಪರಿಚಯ ಮಾಡ್ತಕೋಲ್ಲ. ಎಂಕ್ಲ ಐಸಾಬಾಸ್ ತಂಡದ ಐಸಾಬಾಸ್ ದ ಪ್ರೊಡ್ಯೂಸರ್ ವೇಣುಗೋಪಾಲ್ ಆಚಾರ್ಯ ಪಂಡದ ಕುಂಬಳಿ ಮೇರೆ ಶಿಲ್ಪಿಲ ಅಂದ್ ಐನೊಟ್ಟಿಗೂ ಅರೆಗ್ ನೆತ್ತ ಕಲೆತ ಬಗ್ಗೆ ಆಸಕ್ತಿ ಉಂಟು, ಲಲಿತ ಕಲೆ ಆಸಕ್ತಿ ಉಂಟು. ಸೊ ಐನು ಪ್ರೊಡ್ಯೂಸರ್ ಮಾತ್ರ ಆಸಕ್ತಿ ಉಂಟು. ಅಂಚನೆ ಎಂಕ್ಲ ಆಕ್ಟರ್ ಚರಣ್ ಮುಳ್ಳೇರಿಯ ಅಂಚನೆ ಆಕ್ಟರ್ ಐನೊಟ್ಟಿಗೂ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ್ ಅಚಲ್ ವಿಟ್ಲ. ಮೂಲ ಆಕ್ಟರ್ ಆದ್ ಲಿಂಗಪ್ಪ ಕುಬಣೂರು. ಸೊ ನೆಟ್ ಸಂಜು ಮೈಸೂರು. ನಮ್ಮ ಹಳ್ಳಿದ ಒಂಜಿ ಮಾತ ಕಲಾವಿದರು ಸೇರಿದ ಮಲ್ತಿನಂಚಿನ ಒಂಜಿ ಐಸಾಬಾಸ್ ಪಂಪಿನ ಒಂಜಿ ಆಲ್ಬಮ್ ಸಾಂಗ್ ಸುರುಕಾದ್ ಐಸಾಬಾಸ್ ಪಂಡ ದಾದ ಐಸಾಬಾಸ್ ಪಂಡ ಇಂಕ್ಲ ಸಾಂಗ್ ಮನ್ಪುನಾಗ ಈ ಸಾಂಗ್ ದುಂಬು ನೇತ ದುಂಬು ಅಂತ ಅನ್ಪ ಮಂಡ ಒಂಜಿ ಸ್ಟಾರ್ಟಿಂಗ್ ಮನ್ಪುನಾಗ ಹಿಂಗ್ ಬೇತದ ತರ ಇತ್ತು ಎಟ್ಟಿದ ಆಯ್ತ ಮತ್ತೆ ಹಿಂಗ ಯೂಸ್ ಮಾಡ್ತ ಅವ್ರು ದುಂಬು ಎತ್ತನಲ್ಲ ಒಂದ್ ಬೇತೆ ರೀತಿಲಿ ಬರೆಯೋದು ಅಂಚ ಮತ್ತೆ ಕಂಪೋಸ್ ಮಾಡ್ತು ಒಂಜಿ ರಾಗ ಸಂಯೋಜನೆ ಮಾಡ್ಪುನಾಗ ಬೇತೆ ರೀತಿಲಿ ಇತ್ತು. ಅವಕ್ಕೆ ಅವು ವಾಲ್ಡಿಗೆ ಉಂತುದಿತ್ತು 2 ವರ್ಷಕ್ಕೆ ಉಂತುದಿತ್ತು. ಆಗ ಸಡನ್ ಬೇರೆ ಪಾತ್ರ ಒಂದಿಪ್ಪನಾಗ ನಮ್ಮ ದಾಯ್ತ ನಾನು ಮನ್ಪೋಡು ಸಾಂಗ್ ಮನ್ಪೋಡು ಅಥವಾ ಆರ್ನ ಫ್ರೆಂಡ್ಗೋಸ್ಕರ ಮನೋಡ ಒಂದು ಫ್ರೆಂಡ್ಗೋಸ್ಕರ ದಾಯ್ತ ಒಂದು ಮನ್ಪೋಡು ಇತ್ತು ಆರು ಸಿಂಗರ್ ಇಂಚೆ ಇಂಚೆ ಒಂದು ಮಣ್ಣಾಗ ಎಂಡ ಬನ್ನೋದಿತ್ತು. ಅಪ್ಪ ಯಾನ್ ಅಪ್ಪಗ ಒಂದು ಸಾಂಗ್ ಇತ್ತು ನಿಂಗೆ ಒಂದು ಬಸ್ ಇಷ್ಟ ಇದ್ರ ಮಂಡ ದಾಯ್ತ ಯಾವ ಇಲ್ಲೇ ಬಟ್ ನಂದು ಎಟ್ಟು ಸಾಂಗ್ ಅಪ್ಪಗ 2 ವರ್ಷ ಅಂಡ ಸಾಹಿತ್ಯ ಚೇಂಜ್ ಮಾಡ್ಕೊಡಿತ್ತು ನಿಂಗ್ಲ ಅಪ್ಪಗ ಈಗ ಒಂದು ಇಲ್ಲೇ ಮಟ್ಟ ಮಾಡ್ಕೊಡುದು ಅಂಚ ಸಾಹಿತ್ಯ ಬರನಾಕ ಒಂಜಿ ಬರೆಯ ಈಗ ಐಸಾಬಾಸ್ ಹಿಂದಿ ಥಾಟ್ ಇತ್ತು. ಆ ನೈಟ್ ದುಂಬು ಟೈಟಲ್ ಚೇಂಜ್ ಇತ್ತು. ಡಿಸ್ಕಷನ್ ಮಂತ್ ಅನ್ನಾಕ ಇದು ಐಸಾಬಾಸ್ ಏನೊಂದು ಡೈಲಾಗ್ ಮಾಡ್ಕೊಂಡು ಐಸಾಬಾಸ್ ಅಂದ್ರೆ ಟೋಟಲ್ ಆ ಕಾನ್ಸೆಪ್ಟ್ ಐಸಾಬಾಸ್ ಒಂಜಿ ಒರಿಯನ್ನ ಖುಷಿ ಪಡಿಸೋಂಜಿ ಐಸಾಬಾಸ್. ಸೊ ಫೈನಲ್ ಇಂದೇ ಎಡ್ಡೆ ಕ್ಯಾಚ್ ಆದ್ರೆ ಐಸಾಬಾಸ್ ಪಂಪಿನವು ನಮ್ಮ ತುಳುಟ್ಟು ಒಂಜಿ ಮಾತೆಲ್ಲ ಯೂಸ್ ಮಾಡ್ಕೊಂಡಂಚಿನ ಪದ ದಾದಾ ಒಂಜಿ ಆಯ್ನೊಟ್ಟಿ ಐಸಾಬಾಸ್ ಅದೇ ಐನ್ ಯೂಸ್ ಮಾಡ್ಕೊಂಡ ಜಾಸ್ತಿ ಯೂಸ್ ಮಾಡ್ಕೊಂಡಂಚಿನ ಒಂಜಿ ಪದ ಅಪಗ ಒಂಜಿ ಆಲ್ಬಮ್ ಸಾಂಗ್ ಐನಾತ್ ಬೇಗ ಪಂಡ ಒಂಜಿ 20 ತಾರೀಖು V4 ವೈಶು ಕ್ರಿಯೇಷನ್ ಪಂಪಿನ ಚಾನಲ್ ಅವು ರಿಲೀಸ್ ಆವೊಂದುಂಡು. ಅಪಗ ಐನ್ ಫಸ್ಟ್ ನಮ್ಮ ಒಂಜಿ ಓಲ ಒಂಜಿ ಬೇಲೆ ಮಲ್ಪೋಡು ಐಕ್ ಪ್ರೊಡ್ಯೂಸರ್ ಧೈರ್ಯ ಮಲ್ಪೋಡು ಅದೇ ಅಪಗ ಒಂಜಿ ಪ್ರೊಡ್ಯೂಸರ್ ಸುರುಕು ಪಾತೆರ್ಗ ನಮ್ಮ ಅಪಗ ಆರ್ ಜಾಸ್ತಿ ಆದ್ ಆರ್ ಅಕಲ್ನ ಇಲ್ಲಡ ಅವಡ್ ಬೊಕ ಆರ್ನ ಇಂಚ ವರ್ಕ್ ಮಾತ ಯೂಸ್ ಜಾಸ್ತಿ ಆರ್ ಕನ್ನಡ ಅಕಲ್ ಕನ್ನಡದ ಒಂದು ಅಂಚಾದರ ಕನ್ನಡ ಪಾತೆರ್ವೇರು. ಹೇಳಿ ಸರ್, ನಿಮ್ಗೆ ಈ ಮೊದಲು ಇದನ್ನು ಒಂದು ಸಾಂಗ್ ಅನ್ನು ಪ್ರೊಡ್ಯೂಸ್ ಮಾಡ್ಬೇಕು ಅಂತ ಯಾಕೆ ಮನಸ್ಸಿಗೆ ಬಂತು? ಚೇತನ್ ಹೇಳಿದಾಗೆ ಫಸ್ಟ್ ನಾವು ಹೀಗೆ ಕೆಲಸ ಮಾಡ್ತಾ ಇರುವಾಗ ಇವನೇನಾದ್ರೂ ಒಂದು ಇದು ಬರೀತಾ ಅಥವಾ ಏನೋ ಮಾಡ್ತಾ ಇರ್ತಾನೆ. ಇದ್ರ ಮೊದಲು ಒಳ್ಳಾದ ಕಿರುಚಿತ್ರ ಮಾಡಿದ್ದ, ಅದ್ರಲ್ಲೂ ವರ್ಕ್ ಎಲ್ಲ ನೋಡಿದ್ದೆ. ಹೇಗೆ ಒಂದಿನ ನನ್ನ ಫ್ರೆಂಡ್ ಭವಾನಿ ಶಂಕರ್ ಅಂತೇಳಿ ಅವನ್ ಸಿಕ್ಕಿದ್ದ ಒಂದು ರೂಮಲ್ಲಿ ನಾವೆಲ್ಲ ಮೀಟ್ ಆಗಿದ್ದೆವು. ಚೇತನ ಇಲ್ಲ ಇತ್ತು. ಹಾಗೆ ನೈಟ್ ಆಗುವಾಗ ಅವನು ಸಾಂಗ್ ಹಾಡ್ತಾ ಇದ್ದ. ಅದನ್ನ ಕೇಳಿದಾಗ ಏನಾದ್ರು ಮಾಡ್ಬೇಕಲ್ಲ, ಒಂದು ಆಲ್ಬಮ್ ಸಾಂಗ್ ಮಾಡ್ಬೇಕಲ್ಲ ಅಂತೇಳಿ ಡಿಸೈಡ್ ಮಾಡಿದ್ದೆ. ಮತ್ತೆ ಅದೇ ರೀಸೆಂಟ್ ಆಗಿ ನಾವು ವಾಪಸ್ ಕೆಲಸ ಮಾಡ್ತಾ ಇರುವಾಗ ಚೇತನ್ ಒಂದು ಟ್ರ್ಯಾಕ್ ಇದೆ, ಅದಕ್ಕೆ ಏನಾದ್ರು ಮಾಡುವ ಅಂತ ತಿಳ್ಕೊಂಡು ಓಕೆ ಮಾಡುವ, ಭವಾನಿ ಶಂಕರ್ ಹತ್ರ ಹಾಡಿಸುವ ಅಂತೇಳಿ ಪ್ಲಾನ್ ಮಾಡಿದೆವು. ಅದು ಸಡನ್ ಎಲ್ಲ ಏನು ತುಂಬಾ ಲೇಟ್ ಆಗಿಲ್ಲ. ಯಾವಾಗ ಡಿಸೈಡ್ ಮಾಡಿದ್ದೆವು ಸಡನ್ ಇವರಿಗೆ ಅಶ್ವಿನ್ ಬಾಬಣ್ಣನಿಗೆ ಕಾಲ್ ಮಾಡಿ ಹೇಳಿದ್ದ ಟ್ರ್ಯಾಕ್ ಎಲ್ಲ ರೆಡಿ ಮಾಡಿ ಮತ್ತೆ ನಾವು ಆದಷ್ಟು ಬೇಗ ಬರ್ತೇವೆ ಅಂತ ಹೇಳ್ಕೊಂಡು ಭವಾನಿಗೆ ಹೇಳಿದೆ. ಭವಾನಿಯು ರೆಡಿ ಆದ ಕೂಡ್ಲೆ ಅಲ್ಲಿ ಪುತ್ತೂರಿಗೆ ಹೋದೆವು. ರೆಕಾರ್ಡ್ ಆಯ್ತು. ಅದರ ನೆಕ್ಸ್ಟ್ ಡೇನೆ ಸೆಟ್ ಹಾಕಿದೆವು. ಅದರ ನೆಕ್ಸ್ಟ್ ಡೇನೆ ಪ್ರಾಕ್ಟೀಸ್ ಆಗಿ ಶೂಟಿಂಗ್ ಆಯ್ತು. ಎಲ್ಲ 3 ದಿವಸದಲ್ಲಿ ಎಲ್ಲ ಫಿನಿಶ್ ಮಾಡಿದೆವು. ಅವೆ ಒಂಜಿ ಕುಶಿತ ವಿಚಾರದಾದ ಬಣ್ಣಗ
ಒಂಜಿ ಮೆಕ್ಲು ಜಾಸ್ತಿ ಕನ್ನಡದ ಪಂಡ ನಮ್ಮ ಬೇರೆ ಮೈಸೂರುದಾರು ಬೊಕ್ಕ ನಮ್ಮ ಕುಬನೂರು ಪಂಡ ತುಳು ಬರ್ಕೊಂಡು ತುಳು ಬೇರೆ ತುಳು ಜಾಸ್ತಿ ಅಂಚ ನಿಂಬೇರೆ ಜಾಸ್ತಿ ಮೆಕ್ಕಲು ಜನ ಕನ್ನಡ ಮಲಯಾಳಂ ಅಂಚ ಮಾತ್ರ ಜಾಸ್ತಿ ಆಕಲ್ನ ಪಾತೆರ್ನಂಚಿನ ಲ್ಯಾಂಗ್ವೇಜ್ ಅಪಗ ಮಾತ ಭಾಷೆಲ ಮಿಕ್ಸ್ ಅಪಗ ಒಂಜಿ ತುಳು ಭಾಷೆದ ಒಂಜಿ ಪದ್ಯ ಮಲ್ಪೊಡು ಪನ್ಪಿನ ಒಂಜಿ ಮನಸ್ಸಾಕ್ಲೆಗೆ ಬರ್ತದೆ ಅವು ಒಂಜಿ ಎಂಕ್ಲೆ ಮಸ್ತ್ ಖುಷಿ ಆಂಡ್ ಬೊಕೊಂಜಿ ವಿಚಾರಕ್ಕೆ ಈ ಸಾಂಗ್ ಒಂಜಿ ಸೆಟ್ ಪಾಡ್ದಾರ ನಿಕ್ಲು ಒಂಜಿ ಫಸ್ಟ್ ಟೈಮ್ ಒಂದು ಆಪನಿಂಗ್ ದೇಪಂಡ ಒಂಜಿ ಸೆಟ್ ಪಾಡ್ದಿ ಎಲ್ಲ ಒಂಜಿ ಸಾಂಗ್ ಮಲ್ಪೆರ ಪೋಪಿಜರ್ ದೇಪಂಡ ಒಂಜಿ ಸಿಂಪಲ್ ಆದ ಓಲಾನ್ಲ ಬಿದ ಇಡ್ಬೋದು ಕಮ್ಮಿ ಆಪನದ ಬಿದ ಇಡ್ಬೋದು ಓಲಾನ್ಲ ಬೀಚ್ ದಲ್ಪ ಜಿನ್ನಲ್ಲ ಓಲಾಂಜಿ ಲೊಕೇಶನ್ ತೂದು ಅಂಚ ಮಲ್ತ ಮಾಡ್ತಾರೆ ಬಟ್ ಒಂಜಿ ಸೆಟ್ ಪಾಡ್ದು ಐಕ್ ಒಂಜಿ 2 ದಿನತ್ತ ವರ್ಕ್ ಮಲ್ದಾರ ಸೆಟ್ ದ ಬಗ್ಗೆ ಒಂಜಿ ಪಂಡ ಸೆಟ್ ಅವೇನ್ ಪಂಡ ದುಂಬು ಎಂಗ್ಲ ಸಾಂಗ್ ಕಂಪೋಸ್ ಮಾಡ್ನಾಗ ಎಂಕ್ ಈ ತರನೇ ಬರೋದು ಐಟ್ಲ ಸೆಟ್ ಅಂಚನಿತ್ತು ಎಂಗ್ಲ ಸೆಟ್ ಪಾಡೋದು ಅಂತ ಇತ್ತ ಒಂಜಿ ಆರ್ಟ್ ಫೀಲ್ಡ್ ಬತ್ತಿನ ಕಾರಣ ಸೆಟ್ ಇಂಚನೆ ಬರೋಡು ಐಟನ್ ಕ್ಯಾರೆಕ್ಟರ್ ಇಂಚನೆ ಬರೋಡು ಆ ಸಾಂಗ್ ಇಂಚನೆ ಪನ್ನೋಡು ಒಂದಿತ್ತು ಬಟ್ ಅವ್ನ ಮಕ್ಕಳು ಮನ್ಪುನ ಆ ಟೈಪ್ ಉಡಿತ್ತಿನ ಆ ಟೈಪ್ ಪೋಡು ಪನ್ನೋದು ಮೂಲು ಕಾನ್ಸೆಪ್ಟ್ ಚೇಂಜ್ ಆಂಡ್ ಸಾಂಗ್ ಚೇಂಜ್ ಆಂಡ್ ಬುಕ್ಕ ಟ್ರ್ಯಾಕ್ ಮತ್ತೆ ಆದಾನಾಗ ಎಂಕ್ಲ ಒಂಜಿ ಸಬ್ಜೆಕ್ಟ್ ಮಾಡ್ಕೊಂಡಿತ್ತ ಐಟಿ ಕ್ಲಿಯರ್ ಆದಿತ್ತ ಸೆಟ್ ಪಾಡ್ನೆ ಬಂಡಲ್ಲ ಇಂಗ್ಲೆ ಟೈಮ್ ಮಸ್ತ್ ಕಡಿಮೆ ಮಸ್ತ್ ಮಾತೆಲ್ಲ ವರ್ಕ್ ಬಿಸಿ ನಾನು ಒಂಜಿ 2-3 ದಿನ ಟೈಮ್ ಇಂಗ್ಲ ಊರಿಗೆ ಬರ್ಪುನ ಆ ಟೈಮ್ ಸಾಂಗ್ ರಿಲೀಸ್ ಸೆಟ್ ಬಾಡೋದು ಬೇರೆ ಪ್ರೊಡ್ಯೂಸರ್ ಬಂದಿತ್ತು ಒಂಜಿ ಫೋಟೋ ಕಡ್ಬಿಡ್ತಿತ್ತು ಹಿಂಗೆ ಇಂಚ ಸೆಟ್ ಬೋರ್ಡು ಸೆಟ್ ಓಲ್ ಪಾಡ್ನೆ ಸೆಟ್ ಪಾಡ್ ಮಲ್ಲ ಬಂದ ಜಾಗೆ ಬೋರ್ಡು ಸೆಟ್ ಪಾಡೋಲೆ ಶೂಟಿಂಗ್ ಅತ್ ಸ್ಪೇಸ್ ಬೋರ್ಡ್ ಬರ್ಸ ಬಾರೋದಿತ್ತು ಆ ಟೈಮ್ ಬೋರ್ಡು ಎಂಚ ಅಂದ ಔಟ್ ಸೈಡ್ ಸೆಟ್ ಪಾಡ್ನಿಂದ ಆಂಡವರ ಅನಂತಪುರ ಆ ಸೈಡ್ ಪಾಡ್ನಿಂದ ಅವರ ಆಂಡು ಬರ್ಸ ಬರ್ಕೊಂಡು ಬಂಡೆ ಇಲ್ಲಲೆ ಪಾಡಗ ಸೆಟ್ ಇಂಚ ಅಪ್ಪ ಅಂಚನೆ ಒಂಜಿ ದಿನ ಐಕ್ ಟೈಮ್ ಕೊಡ್ದು ಬಟ್ ಒಂಜಿ ಸೆಟ್ ಎಂಚ ಎತ್ತಿನ ಮಂಡೆ ಇಂಚ ಕಲ್ಪನೆ ಎತ್ತಿನ ಮಂಡೆ ಇಂಕ್ಲ ಬ್ಯಾಂಗ್ಳೂರ್ ಸೈಡ್ ಮಾತ ಫೋನ್ ದಿಪ್ಪನಾಗ ಐಟಿ ಬಂದಾಗ ಆ ಒಂಜಿ ಎಫೆಕ್ಟ್ ಐಟಿ ಸಬ್ಜೆಕ್ಟ್ ನೀಟ್ ಅದು ಕುಲ್ಲ ಆಪುಂಡು ಪನಿಯರ್ ಆಪುಂಡು ಇಂಕ್ಲ ಸಬ್ಜೆಕ್ಟ್ ರಿಲೇಟೆಡ್ ಆಪುಂಡು ಕಲರ್ಫುಲ್ ಬಾರ್ಡ್ ಇತ್ತು ಅದಕ್ಕೋಸ್ಕರ ಸೆಟ್ ಬಾರ್ಡ್ ಇಂಕ್ಲ ಅಂಚ ಸೆಟ್ ಒಂಜಿ ಪಾಡ್ದು ಒಂಜಿ ಸಾಂಗ್ ಇತ್ತು ಆಲ್ಮೋಸ್ಟ್ ಕಂಪ್ಲೀಟ್ ಆತಂದ್ರೆ 26 ರಿಲೀಸ್ V4 ವೈಶು ಕ್ರಿಯೇಷನ್ ಪನ್ಪಿನ ಚಾನಲ್ ಇಂದೆತ್ತ ಒಟ್ಟಿಗೆ ವರ್ಕ್ ಮಲ್ತನಂಚಿನ ನಮ್ಮ ಸಹ ಕಲಾವಿದೆಲ್ಲ ಅಂದ್ರೆ ಒಟ್ಟಿಗೆ ಸಹ ನಿರ್ದೇಶನ ಅಂತೀರಿ ಅಚಲ್ ಬಿಟ್ಲ ಈರ್ನ ಆಯ್ತ ಬಗ್ಗೆ ಪಲ್ಲೆ ಅಂತೆ ನಮ್ಮ ಆಲ್ಬಮ್ ಸಾಂಗ್ ದ ಬಗ್ಗೆ ಬೇರೆ ನಿರ್ದೇಶಕರು ಏನು ಪಂಡದಿದ್ದಾನೆ ಸುರುಕಿ ನಾನು ಶ್ರೀರಕ್ಷದ ಹೊರಗಡೆ ಇತ್ತೆ ಒಂದಿನ ನೈಟ್ ಕಾಲ್ ಮಾಡ್ತೀನಿ ನಾನು ಬ್ಯಾನರ್ ಶ್ರೀರಕ್ಷದ ನೆಟ್ ಇತ್ತೆ ಸೊ ಕಾಲ್ ಮಾಡ್ತದೆ ಇಂಚ ಬರೋಡು ಇಂಚ ಕಾಸ್ಟ್ಯೂಮ್ ಈ ತರ ಪತ್ತೊಂದು ಬಲ ಇಂಕೆ ಸಹ ನಿರ್ದೇಶಕ ಅಂತ ಬಂತೇರಿ ಅಣ್ಣ ಬರ್ತದೆ ಎಂಕ್ ಪಾಟಲು ಒಂದು ದಾಲ ಬಂತಿಜಿ ಓಕೆ ಬರ್ಪೆ ಕುಂಬ್ಲೇಡ್ ಬಂದಿರಿ ಬೊಲ್ಪುಗು ಪಿದಾರ್ಥ ಬತ್ತೆ ಸೆಟಪ್ ತೂ ಪೈರಿಂಗ್ ಮಸ್ತ್ ಲೈಕ್ ಆಡ್ ದಾದಾನ ಒಂಜಿ ಮಾತ್ರ ಲೈಕ್ ಆಗ ಅಪಗನೆ ಗೊತ್ತಾಗ ಅಂಚ ಆತ ಸೋಕಡೆ ಸೆಟ್ ಬಾರ್ದಿತ್ತಿ ಸೊ ಸಹ ನಿರ್ದೇಶಕನ ಜವಾಬ್ದಾರಿ ಕೊರಿರಿ ಎಡಿಟ್ ಒಂಜಿ ಬಂದಿರಿ ಇಂಚ ಒಂಜಿ ಪಾಟ್ ಮನ್ಕೊಡೋದು ಆ ಪಾಟ್ ಎಲ್ಲ ನಿಮಗೆ ಗೊತ್ತಾಗ ಪಾಟ್ ಮನ್ಕೊಡ ಸರಿ ನೆಟ್ ಆಕ್ಟಿಂಗ್ ಮಲ್ತನಂಚಿನ ಕುಡೊಂಜಿ ಕಲಾವಿದೆ ಮೈಸೂರುಡ್ದು ಬರ್ತದೆ ಮುಲ್ಪ ಅರ್ನ ಬೇಲೆಪುರ ಮಲ್ತೊಂದುಲ್ಲೇರು ಅಪಗ ಆರು ಆಕ್ಚುಲಿ ಕನ್ನಡದಾರು ಅಂಡಲ ಮುಲ್ಪ ಮತ್ತೆ ಚೂರು ತೂರು ಕಲ್ದೇರಿಗೆ ಪಲ್ಲೆ ಸಂಜು ಮೈಸೂರು ಈರೆಗ್ ಈ ಸಾಂಗ್ ಎಂಚ ಅನುಭವ ಮಾತೆಲ್ಲ ನಮಸ್ಕಾರ ಯಾನ್ ಸಂಜು ಮೈಸೂರು ಯಾನ್ ತುಳು ಅಂತ ಬರ್ಕೊಂಡು ಅಂಡಲ ಕನ್ನಡ ಪಾತ್ರ ಸುರುಗೆ ಇದು ನನ್ನ ಮೊದಲ ಆಲ್ಬಮ್ ಸಾಂಗ್ ಫಸ್ಟ್ ಟೈಮ್ ಕ್ಯಾಮರಾ ಮುಂದೆ ಡ್ಯಾನ್ಸ್ ಮಾಡಿದ್ದೀನಿ ಮತ್ತೆ ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್ ಇದು ಅದರ ಅಡಿಯಲ್ಲಿ ನಮ್ಮ ಚೇತನ್ ಕೆ ವಿಟ್ಲ ಅವರ ನಿರ್ದೇಶನ ಸಾಹಿತ್ಯದೊಂದಿಗೆ ನಮ್ಮ ದನಿ ವೇಣುಗೋಪಾಲ್ ಆಚಾರ್ಯ ಅವರ ಒಂದು ಪ್ರೊಡಕ್ಷನ್ಸ್ ಅಲ್ಲಿ ಅದ್ಭುತವಾಗಿ ಮೂಡಿ ಬಂದಿದೆ ಸಾಂಗ್ ಎಲ್ಲರೂ ನೋಡಿ ಸಪೋರ್ಟ್ ಮಾಡ್ಬೇಕು ಅಂತ ಎಲ್ಲರ ಹತ್ರ ಕೇಳಿಕೊಳ್ತೇನೆ ಓಕೆ ಸೂಪರ್ ಓಕೆ ಐದು ಬೊಕ್ಕ ನಮ್ಮ ಲಿಂಗಪ್ಪ ಕುಮಾರ್ ಸರ್ ಉಳ್ಳೇರು ಅರಡಕ್ಕೆ ಏನೀಗ ಈರೆಗೆಲ್ಲ ಒಂದು ಫಸ್ಟ್ ಟೈಮ್ ಒಂದು ತೋಜುಂಡದೆ ಆಕ್ಟ್ ಮಲ್ತನಂಚಿನ ಅಪಗ ಈರ್ನ ಒಂಜಿ ಅನುಭವ ದಾದ ನಮ್ಮ ಪ್ರೇಕ್ಷಕರ ಪಾಲನೆ ಮತ್ತೆ ನಮಸ್ಕಾರ ಈ ಆಲ್ಬಮ್ ಸಾಂಗ್ ವಿಷಯ ಬರೋದ್ರಿಂದ ನೆಕ್ ನಿರ್ದೇಶನ ಮಂತನ ಚೇತನ್ ವಿಟ್ಲ ಬೇರೆ ತುಂಬ 4-5 ವರ್ಷದ ಮುಂದೆ ಎಲ್ಲ ಕೆಲಸ ಸೈಟ್ ವರ್ಕ್ ಏರಿಯಾ ಒಂಜಿ ಸೀನರಿಗಳು ತೂದು ಕೆಲವು ಕಂಡದ ಸೈಟ್ ಅವಳೆ ಪೂರ ಓನರ್ ಮೂಲಂಜಿ ವಿಡಿಯೋ ಇಂಚಾರ್ಜ್ ಅವನ್ಪುಗ ನಂದು ತುಂಬೆ ಬಾರಿ ಇಂಟ್ರೆಸ್ಟ್ ಬೇರೆ ವಿಡಿಯೋದ ಬಗ್ಗೆ ಲೈಕ್ ಸಂಪೂರ್ಣ ಅದು ಎಡ್ಡೆ ಗಟ್ಟಿಯಾದ ಫೌಂಡೇಶನ್ ಅದು ಅಂತದ್ದು ವೇಣಿ ಕುಂಬ್ಳೆ
ಆರೈಕೆ ಸಪೋರ್ಟ್ ಮಾಡ್ತೇವೆ ಮಸ್ತ್ ಇಂಚಿನ ಮಲ್ಪುಗ ಐಕ್ ಬೋಡ ಮಲ್ಪುಗ ಮಾಡುದು ಅಂಚೆ ಆರ ಇಲ್ಲ ಸೆಟ್ಟಿಂಗ್ ಕೂಡ ಮಾಡ್ತದೆ ಚುರು ವರ್ಕ್ ಕೂಡ ಮಾಡ್ತದೆ ಈ ರೀತಿ ಆಲ್ಬಮ್ ಸಾಂಗ್ ಮಲ್ಪುಗ ಮಾಡುದು ಇದು ಕಷ್ಟ ಅನ್ನೋದು ಯಾವ ಅಡಿ ಮಸ್ತ್ ಕಷ್ಟ ಅವೇ ಬಟ್ ಎಲ್ಲಪ್ಪ ದಾದಾಲ ಒಂಜಿ ಸ್ಕೂಲ್ ಅಂಚಿನ ಬಂದಿದ್ದಾರೆ ಬಟ್ ಐದು ಬೊಕ್ಕ ಆತದಾಲ ಸ್ಟೇಜ್ ಬರ್ತನ ಅದೇ ಅಪ್ಪಗ ನೆಟ್ ಒಂಜಿ ಡ್ಯಾನ್ಸ್ ಪೂರ ಮಲ್ಪನಾಗ ಇದಕ್ಕೆ ಎಂಚಾಣ ಮಲ್ಪರ ಕಷ್ಟ ಅಂಡ ಅದು ಈಸಿ ಆದಿತ್ತು ಡ್ಯಾನ್ಸ್ ಮಲ್ಪೇರೆ ಉಂಡದನ್ನ ಬಾರಿ ಖುಷಿ ಆದ ಮಸ್ತ್ ಕಷ್ಟ ಅದೇ ಇದು ವಿಡಿಯೋ ಮಲ್ಪನಾಗ ಕೂಡ ಅವು ಹಂಚದು ಸರಿ ಬೈಜಿ ಹಂಚಿ ಮಾಡೋದು ಕೂಡ ರಿಪೀಟ್ ಮಾಡ್ತಾರೆ ಹಂಚಿ ಹೊಸ ಎಕ್ಸ್ಪೀರಿಯನ್ಸ್ ಲಾಂಡ್ ಇಟ್ಟು ಇದೊಂಜಿ ಟೋಟಲ್ ಆದ ಔಟ್ಪುಟ್ ಬಂದಾಗ ಒಂಜಿ ಖುಷಿ ಅದೇ ನಾನೈತೆ ಕೂಡ ಟೋಟಲ್ ಅದು ಬಣ್ಣಗ ಇಟ ಖುಷಿ ಆದ ಉಪ್ಪುದಂತ ನನ್ನ ಅನಿಸಿಕೆ ಓಕೆ ಅಂಚನೆ ನಮ್ಮ ಕುಡಂಜಿ ಜನ ಚರಣ್ ಮುಳ್ಳೇರಿಯ ಪಂಡದು ಸರ್ ಇರ್ಬಲ್ನೆ ಈರೆ ಗಾಯನ ಅಂಚಿನ ಅನುಭವ ನಮಸ್ಕಾರ ನಾನು ಚರಣ್ ಮುಳ್ಳೇರಿಯ ಈಗ ಒಟ್ಟಿಗೆ ಬೇರೆ ಅನ್ಕೊಂಡ್ರು ಒಂದು ಡೈರೆಕ್ಷನ್ ಮಾಡ್ತಾನೆ ಚೇತನ್ ಕೆ ವಿಟ್ಲ ಎಂಕಲ ಪ್ರೊಡ್ಯೂಸರ್ ಎಂಕಲ ದನಿಯನೆ ಬೇಲೆ ಪ್ರೊಡ್ಯೂಸರ್ ಅಂದ್ರೆ ಮಸ್ತ್ ಖುಷಿ ಆನಿಂದು ಒಂದು ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಇಂದು ಮಂತ ಸೆಟ್ಟಿಂಗ್ ಮಂತ ಆರ್ನ ಇಲ್ಲಡೆ ಮಂತದ್ದು ಅವಳಿಗೆ ಒಟ್ಟಿಗೆ ಎಂಕಲ ಬೇರೆ ಒಟ್ಟಿಗೆ ಮಂತದ್ದು ಅವು ಮಸ್ತ್ ಖುಷಿ ಅಂಡ ಅವು ಒಟ್ಟಿಗೆ ಮಂತನಾಗ ಎಲ್ಲೆಲ್ಲೇ ಒಂಚ ವಿಡಿಯೋ ಒಂದು ಮಂತ ಸೈಟ್ ಇಡು ಫೋನಾಗ ಎಂಕಲ ಮಂತೊಳಿತೇವೆ ಫಸ್ಟ್ ಟೈಮ್ ಇನ್ನು ಕ್ಯಾಮರಾದ ಫ್ರಂಟ್ ಇದು ಅಂಚ ಒಂಜಿ ಮಸ್ತ್ ಖುಷಿ ಅಂಚ ಇತ್ತ ಮಕ್ಕಳು ಈತ ಮಾತ ಬಂಗ ಬರ್ತದ ಒಂಜಿ ಮಲ್ತಿನಂಚಿನ ಸಾಂಗ್ ಐನಾತ್ ಬೇಗ ಪಂಡ 26 ತಾರೀಕಿಗೆ ಮಕ್ಕಳ ವಿವಾನ್ ಪ್ರೊಡಕ್ಷನ್ ಪಂಪಿನ ಒಂಜಿ ಮಕ್ಕಳ ಪ್ರೊಡಕ್ಷನ್ ಹಿಡಿದು V4 ವೈಶ್ಯು ಪಂಪಿನ ಯೂಟ್ಯೂಬ್ ಚಾನಲ್ 26 ತಾರೀಕಿಗೆ ಬೈಯಾಗ ರಿಲೀಸ್ ಆಯರುಂಡು ಅಪ್ಪ ಐನ ಮಾತೆರ್ಲ ತೂವೋಡು ತೂದು ಮಕ್ಕಳಿಗೆ ಒಂಜಿ ಸಪೋರ್ಟ್ ಕೊರಡು ನೆತ್ತ ಬಗ್ಗೆ ನನಾತ ಪಾತೆರ್ಗ ನೆಕ್ತ ಸಿಂಗರ್ ಏರು ಸಿಂಗರ್ ಪಂಡಕ್ಕೆ ಫಸ್ಟ್ ಪಂಡದೆ ಪ್ರೊಡ್ಯೂಸರ್ ಫ್ರೆಂಡ್ ಭವಾನಿ ಶಂಕರ್ ಪಂಡ ಆರು ಪಂಡ ನಾರ್ಮಲ್ ಆರು ಮಸ್ತ್ ಸಿಂಗ್ ಮಲ್ತೊಂದು ಮಹಾರಾಷ್ಟ್ರ ಒಟ್ಟಿ ಕಲ್ತಿದ್ದೆ ಓಕೆ ಆರ್ಟ್ ಕಾಲೇಜ್ ಅಪ್ಪಗನೆ ಎಡ್ಡೆ ಸಿಂಗರ್ ಅಂಚಾತ್ ಆರೇನೆ ಮಾಡಿದ ಪಂಡಾರಿತ ಪ್ರೊಫೆಷನ್ ಅವೇ ಯಾರನ್ನ ಉಂಡ ಓಕೆ ಓಕೆ ಆರ್ಲ ಅಪ್ಪಗೊಂಜಿ ನೆಕ್ ಫಸ್ಟ್ ಅದೇ ಸಾಂಗ್ ಯಾನಕ್ಕೆ ಅಂದೆ ಹೆಂಗ್ ಖುಷಿ ಆತಂದೆ ಪಂಡ ಫಸ್ಟ್ ಟೈಮೇ ಆತೊಂಜಿ ಎಡ್ಡೆ ಔಟ್ಪುಟ್ ಕೊಡ್ತೇವೆ ನನಲಾತಾರೆ ಒಂಜಿ ಎಡ್ಡೆ ಫ್ಯೂಚರ್ ಉಂಡು ನಮ್ಮ ಕಾಪುಂಡು ಒಂಜಿ ಹೊಸ ಪ್ರಯತ್ನ ಸುರುತ ಪ್ರಯತ್ನ ವಿವಾನ್ ಪ್ರೊಡಕ್ಷನ್ ಒಂಜಿ ಸುರುತ ಪ್ರಯತ್ನ ಸುರುತ್ತ ಪ್ರಯತ್ನ ಯಾನ ಮಟ್ಟಿಗೆ ಒಂಜಿ ಎಡ್ಡೆ ರಿಸಲ್ಟ್ ಅಂದ್ ಹೆಂಗ್ ಕಾಪುಂಡು ದಯಪಂಡ ಐತ ವರ್ಕ್ ನಮ್ಮ ಮಲ್ತೆ ನಡೆದವರು ನಮಕ್ ಐತ ಬಗ್ಗೆ ಗೊತ್ತುಂಡು ಅಂಚ ಅದು ಜನಕ್ಕಳು ತೂಗೋಡು ಸಪೋರ್ಟ್ ಮಾಡ್ಕೊಡು ಮಾತೆರ್ಲ ಈ ಸಾಂಗ್ ಇತ್ತ ಆಯಿ ಬೊಕ್ಕ ನೆಕ್ಸ್ಟ್ ನಿಕ್ಲೆಗಿದ ಪ್ರಾಜೆಕ್ಟ್ ಕೊರಡು ಮನಸ್ಸುಂಡ ಖಂಡಿತ ಅವು ಎನ್ನಡ ಜಾಸ್ತಿ ಪ್ರೊಡ್ಯೂಸರ್ ಐನ ಥಿಂಕ್ ಎಲ್ಲಿ ಶಾರ್ಟ್ ಫಿಲಮ್ ಮಾಡ್ಕೊಡೋದು ಇಲ್ಲ ತೋಡಿತ್ತೆ ಬೇರೆ ಟೆನ್ಷನ್ ಉಂಟು ಮುಂಚಿರುವ ಡಿಸೆಂಬರ್ ಉಂಟ ಆಯ್ತಾ ನೆಕ್ಸ್ಟ್ ಅಪಗಂಡ ಫ್ಯೂಚರ್ ಒಂದು ಒಂಜೆ ಸಾಂಗ್ ಉಂತಾವರಂದು ಅಂಚಿನದ ಅಲಜಿ ಕಂಟಿನ್ಯೂ ದದಾ ಒಂಜಿ ಮಲ್ತೊಂದು ಉಪ್ಪೋಡು ಪಂಡ ಮೇನ್ ಆದವಿದೆ ಪಂಡ ನಮ್ಮ ಒಂಜಿ ಇತ್ತದ ಟೈಮ್ ಎಂಚಿನ ಪಂಡಾಗ ಒಂಜಿ ಮಲ್ತದ ಸೋತುಂಡಲ್ಲ ಗೆಲ್ತುಂಡಲ್ಲ ಜನಕಲೆಗೆ ಒಂಜಿ ಆಪುಂಡ ಸೋತುಂಡ ಆಂಡತ ನನ್ನೊಂದು ನನ್ನ ಮಲ್ತದಲ್ಲ ಪ್ರಯೋಜನ ಹೆಚ್ಚಿನ ಗೆಲ್ತುಂಡಲ್ಲ ಅಂದು ಆಂಡತ ನನ್ನ ಮಲ್ಲೆಕ್ ಹೋಗ ಫಿಲ್ಮು ಆ ಲೆವೆಲ್ಗೆ ಟ್ರೈ ಮಾಡ್ಕೊಂಡು ಟ್ರೈ ಮನ್ಪರ ಬಲ್ಲಿಂದತ್ತು ಮಲ್ಪೊಲಿ ಬಟ್ ನಮಕ್ ಈ ಅನುಭವ ಆಪಿನೊಂದತೆ ಅವು ಎಲ್ಲೆಲ್ಲರದೇ ಅನುಭವ ಒಂದು ಪೋಣ ನಮಕ್ ಎಡ್ಡೆ ಅದು ಐಸಾ ಬಾಸ್ ಪನ್ಪಿನ ಒಂಜಿ ಆಲ್ಬಮ್ ಸಾಂಗ್ 26 ತಾರೀಕಿಗೆ ಬೈಯಾಗ ರಿಲೀಸ್ ಆವೊಂದು V4 ವೈಶ್ಯು ಕ್ರಿಯೇಷನ್ ಚಾನಲ್ ವಿವಾನ್ ಪ್ರೊಡಕ್ಷನ್ ಪ್ರೊಡ್ಯೂಸ್ ಮಾಡ್ತೊಂದು ಲೇರು ಖಂಡಿತ ನೆಟ್ಟು ಪಂಡ
ನೆಟ್ ಈ ಐಸವ ಸಾಂಗ್ ದಾಯೆ ಹೊಸತ್ ಪಂಡ ಒಂಜಿ ಸೆಟ್ ಪಂಡ ಸೆಟ್ ಇಂಚನೆ ಬೋರ್ಡು ಆ ಒಂಜಿ ಟೈಪ್ ಪ್ರಯತ್ನ ಮನ್ಪುವ ಮಂಡ ಮಲ್ಲ ಮಟ್ಟಿಗೆ ಮಂತದ ಪಂಡ್ಕೊಂಡಿರ್ದಿಲ್ಲ ಪ್ರಯತ್ನ ಮಾಡ್ತದೆ ಸೆಟ್ ಬಾರ್ದ ಕಷ್ಟನೇ ಕುಡೊಂಜಿ ಇಂಚ ಪಂಡ ಮಸ್ತ್ ಟೈಮ್ ಕೊಡ್ತಿದ್ದೆ ಅನ್ನಿಗೆ ಪಂಡ ಬೇಲೆದ ಒತ್ತಡ ನಡುಟ್ಟು ಒಂಜಿ ಆಸಕ್ತಿದ ನೆಟ್ ಅದು ರಟ್ಟು ಮೂಜಿ ದಿನ ಉಂಟು ಪಂಡ ಒಂಜಿ ದಿನ ಸಾಂಗ್ ರೆಕಾರ್ಡ್ ಆಂಡು ಮನದನ್ನಿ ಒಂಜಿ ದಿನ ಸೆಟ್ ಮನದ ಒಂಜರ ದಿನ ಸೆಟ್ ಬಾರ್ದು ಮತ್ತೊಂದು ಕೊಂತ ಪ್ರಾಕ್ಟೀಸ್ ಬುಕ್ ಶೂಟಿಂಗ್ ಕುಡೊಂದಾಯ್ತ ಪಂಡ ನೆಟ್ಟಿಪ್ ಆರ್ಟಿಸ್ಟ್ ನಾಗ ಮಾತ ಪ್ರೊಫೆಷನಲ್ ಎಲ್ಲ ಮಾತ್ರ ಎಲ್ಲ ಫಸ್ಟ್ ಟೈಮ್ ಇದು ಅಕ್ಲೆ ಎಂಕ್ ಡೈರೆಕ್ಷನ್ ಒಂಜಿ ಮನ್ಕೊಡಲ್ಲ ಫಸ್ಟ್ ಪೋಟಿಗೆ ಖಂಡಿತ ಆಗ್ತದೆ ಉಂಟು ಡೈರೆಕ್ಷನ್ ಅವಳ ಇಂಚ ಬರು ಸ್ಟೆಪ್ ಕೊಡಂಡ ದಯಪಂಡ ಅಕ್ಲೆ ಮಾತ್ರ ಫಸ್ಟ್ ಆಯ್ನ ಕಾರಣ ನಮ್ಮ ಸುಲಭಜ್ಜಿ ಟೇಕ್ 2-3 ಸಲ ಪೋನಾಗನೆ ಮೂಲು ಮಧ್ಯಾಹ್ನದ್ದು ಬಯ್ಯ ಮುಟ್ಟ ಪ್ರಾಕ್ಟೀಸ್ ಆಗ್ತದೆ ಅದು ಬಚ್ಚಿದ್ ಹೋಗ್ತನು ನೈಟ್ ಶೂಟ್ ಪಣ್ಣಾಗ 2 ಟೇಕ್ 3 ಟೇಕ್ ಪಣ್ಣಾಗ ಒಂದು ನಿದ್ರೆ ಕೊಡ್ತಾನೆ ಒಂದು ಇರಿಟೇಟ್ ಆಗ್ತದೆ ಅವು ಅರ್ಧಲ ಕಡಿಮೆ ಬರು ಫಸ್ಟ್ ಮಂತ್ ಕಡಿಮೆ ಬರು ಅವೊಂಜಿ ಪೋಟಿಗೆ ಎತ್ತಿನ ಆಂಡಲ್ಲ ಆಗ್ಲೇನೆ ಅದಾತನ ಬರೋಡು ಫಸ್ಟ್ ಟೈಮ್ ಆಂಡಲ್ಲ ಎಡ್ಡೆ ಮಂತ್ ಕೊಡ್ತೇವೆ ಈ ಟೀಮ್ ಕುಡೋರಿ ಕೊಡಿದ್ದೇನೆ ಸುನೀಲ್ ಮಂಗಲ್ ಪಾಡಿ ಆಡ್ಲ ಒಂಜಿ ಕ್ಯಾರೆಕ್ಟರ್ ಮಂತೇರಿ ಆ ರೀತಿ ಕೊಡಿದ್ದೇನೆ ಮಾತೆನ ಸಪೋರ್ಟ್ ಆ ಒತ್ತಡ ಆವಾಡು ಪೂರ ಮುಕ್ಳಿಗೆ ಮತ್ತೆ ಹೊಸತ್ತಿಂದು ಮಾತ ಇಂಕ್ಲೊಂಜಿ 2-3 ಶಾರ್ಟ್ ಫಿಲ್ಮ್ ಸಾಂಗ್ ಮಂತಿಪ್ಪ ಆಂಡಲ್ಲ ಮುಕ್ಳಿ ಮತ್ತೆ ಹೊಸತ್ತು ಆ ಔಟ್ಪುಟ್ ಕೊಂಡ್ರೋಡಲ್ಲ ಕಷ್ಟ ಅಲ್ಲ ಬುಕ್ಕ ಮುಕ್ಳ ಆಸಕ್ತಿ ಬುಕ್ ಐನ ಒಟ್ಟು ಎಂಕ್ಲೊಂಜಿ ಸಾಂಗ್ ಮನ್ಪಡಂಡ ಇಂಕ ಫಸ್ಟ್ ಎಲ್ಲೇ ಮಟ್ಟಿದ ಯೋಚನೆ ಮಾಡ್ತೇನೆ ಮಂಡ ಬುಕ್ ಇಂಬೇರ್ನ ಇಂಟ್ರೆಸ್ಟ್ ತೂನಾಗ ಇಂಬೇರ್ ಅವು ಮನ್ಪು ತೊಂದರೆ ಜಿನ್ ಮನ್ಪು ಗಂಡ ಇಂಕೊಂತೆ ಪೋಡಿ ಸ್ಟಾರ್ಟ್ ಆನ್ ಯಾನ್ ನಮ್ಮ ಇಂಕ್ಲ ಐಕ್ ಕೊರ್ಪುನಂಚಿನ ಕಡಿಮೆ ಅಂಡ ಆರ ಆತ ಎಫರ್ಟ್ ಬಂದಾಗ ಆರ್ನ ಆಸಕ್ತಿ ಫೈನಲ್ ಔಟ್ಪುಟ್ ಬಂದಾಗ ಈತೆ ಬರ್ತಿಲ್ಲ ಅಂತ ಬರ್ಲಿ ಸೊ ಐಕೋಸ್ಕರ ಇಂಗ್ಲ ಪ್ಲಾನ್ ಮಾಡ್ತಾನಾಗ ಇಂಗ್ಲಿಗೆ ಈರು ಕರೆಕ್ಟ್ ಇಂಗ್ಲಿಗೆ ಅಂಡ್ ದಯಪಂಡ ಯಾನು ಒಂಜಿ ಡೈರೆಕ್ಷನ್ ಅಂದಿತ್ತು ನಮ್ಗೆ ಐಟ್ ಒಂದು ಕ್ಯಾರೆಕ್ಟರ್ ಪ್ಲೇ ಮಾಡೋದು ಕಷ್ಟನೇ ಈಗ ಅಪಗಪ್ಪ ಹೊತ್ತು ಕ್ಯಾಮರಾದ ಪಿರೋ ಬರ್ತದೆ ಮನ್ಪಲ್ಲ ಅಪಗ ಎಂಕ ಅಂಡ್ ಎಂಬೆರಡು ಪಂಡದಿತ್ತೇನೆ ಅಡ್ ದುಮ್ಮೆ ಅಂಚಿನ ಇದ್ದಾನೆ ಎಂಕ ಅಪಗ ಮಾತ ಸಾಂಗ್ ಮಾತ ಬನ್ನಾಗ ಫಸ್ಟ್ ಟ್ರ್ಯಾಕ್ ಬನ್ನಾಗನೆ ಅಂಡ್ ಇಂದು ಲಾಸ್ಟ್ ಶಾರ್ಟ್ ಫಿಲ್ಮ್ ವರ್ಕ್ ಮಂತ್ ಇಲ್ಲ ಪಾತ್ರ ಬುಕ್ ಇಂಕ ಆದಿತ್ತು ನಾ ಓಕೆ ಒಂಜಿ ಟೈಮ್ ವರ್ಕ್ ಮಾಡ್ಕೊಡೊಂದು ಈ ಟೈಮ್ ಕರೆಕ್ಟ್ ದಯಪಂಡ ಅವ್ರಿ ಎಡಿಟರ್ ಕ್ಯಾಮರಾಮನ್ ಅಂಡ ಆರೆ ಕರೆಕ್ಟ್ ಗೊತ್ತಿತ್ತು ಹೋಗುದೇ ಕೊಡು ಇಂಗ್ಲಿಗೆ ಆತ ಕಡಿಮೆ ಶಾರ್ಟ್ ಟೈಮ್ 2 ದಿನ ಜನ 3 ದಿನ ಒಂಜಿ ನೈಟ್ ಶೂಟ್ ಮಾತ್ರ ಒಂಜಿ ಎಡ್ಡೆ ಬರು ಎಡ್ಡೆ ಗೊತ್ತಿದ್ದ ಇಂಗ್ಲ ತೆಪ್ಪಣ ಎಡ್ಡೆ ಇಂಬೇಡ ಪಾತಿರ ನೈಟ್ ಪಾತಿರದು ಡಿಸ್ಕಷನ್ ಮಂತ್ ಇಂಚೆ ಉಂಡು ಇಂಚೆ ಮಂತದ ಕಾರಿಗೆ ಐಡಿಯಾ ಉಂಡು ಆಡ ಪಂಕ ಫೈನಲ್ ಮಂತೇರಿ ಬೇರೆ ಓಕೆ ಬಂದೆ ಅಂತ ಹೇಳಬಾರ್ದು ಕೂಡ ಈಗ ಅಶ್ವಿನ್ ಬಾಬಣ್ಣ ಮಾಡು ಇಂದು ಅಪ್ಪಾಗ ಮಂತನ ಕೊರೋನಾ ಟೈಮ್ ಮಂತನ ಟ್ರ್ಯಾಕ್ ಅವು ಎಂಕ್ಲ ಇಂಚನೆ ಸಾಂಗ್ ಪಂಡದು ಬೊಟ್ಟು ಎಂಕ್ಲ ಇಂಚನೆ ಬರೋಡು ಬೀಟ್ ಬೊಟ್ಟು ಮಾತೆ ಗೊತ್ತಿದೆ ಇಂಚ ಮನ್ಕೊಡೋದು ಕಂಪೋಸ್ ಬಂದು ಕಳಪಡದ ಹೆಂಗಾರೆ ಆಯ್ತು 6 ಅಪ್ಪಾಗ ಎಲ್ಲಿ ಟ್ರ್ಯಾಕ್ ಮಂತೇರಿ ಆ ಟ್ರ್ಯಾಕ್ ಎಂದು ಆಯ್ತು ಒಂಜಿ ಆಪುಂಡು ಅವು 2 ವರ್ಷ ಕರಿದಾಯ ಬುಕ್ಕಲ್ಲ ಆ ಟ್ರ್ಯಾಕ್ ಬೇತೆ ಕರೆಕ್ಟ್ ಬೇತೆ ರೀತಿಲಿ ಏನ ಬೇತೆ ಸಾಂಗ್ ಬಂದಾಗ ಒಂದು ಇಂಕ್ಲ ಒಂಜಿ ಬರು ಎಡ್ಡೆ ಬರು ಬಣ್ಣದ 6 ಸಾಂಗ್ ಎಲ್ಲ ಆಸಕ್ತಿ ಎಡ್ಡೆ ಮಂತ್ ಕೊಡ್ತೇವೆ ಈಗ ಆರೆಲ್ಲ ಈ ಟೈಮ್ ಮಾಡ್ಬಿಡು ಜೊತೆಗೆ ಮ್ಯೂಸಿಕ್ ಅರೇಂಜ್ಮೆಂಟ್ ಬಂದ್ರೆ ಮಾಸ್ಟರಿಂಗ್ ಮಿಕ್ಸಿಂಗ್ ಮಾಡ್ತಾರೆ ಅಂಚೆ ಒಟ್ಟು ಎಂಕ್ಲ ಮಾತ್ರ ಟೋಟಲ್ ಅದು ಬಂದಾಗ ಪೋಸ್ಟರ್ ಡಿಸೈನ್ ಎಂಕ್ಲೆ ದಾಯ್ತ ಎನ್ನದಿತ್ತ ಅವೇ ನಾನು ನಾಡೆ ಪಂಡಿದ್ದೆ ಇಂಚೆ ಬೋರ್ಡ್ ಕೆಲವು ಫುಲ್ ಪಂಡದಿದ್ದೆ ನಾಡು ಆ ಪೋಸ್ಟರ್ ಲೈನ್ ಅವೇ ಲೆವೆಲ್ ಕೊಂಡತ್ತಿದ್ರು ಈ ಟೈಮ್ ಕೂಡ ಮಾತ್ರ ಈಗ ಕಳ್ಕೊಂಡಾಗ ಒಂದು ಎಕ್ಸ್ಪೆಕ್ಟೇಷನ್ ಒಂಜಿ ಜಾಸ್ತಿ ಅಂತಾರೆ ಸೊ ಆರೆಲ್ಲ ಈ ಟೈಮ್ ಬಜೆಟ್ ಡಿಸೈನ್ಸ್ ಪನ್ಪುನಾರು ಪೋಸ್ಟರ್ ಡಿಸೈನ್ ಮಾಡಿದ್ರು ಅಂಚನೆ ನಕಲಿ ಈತ ಕಲಾವಿದರ ತಂದೆ ಕುಡಲ 2-3 ಕಲಾವಿದರ ಐಟ್ ವಿಡಿಯೋ ಆಲ್ಬಮ್ ಉಳ್ಳೇರು ನಿಕ್ಲೆಗೆ ತುಯ್ಯಾರೆ ಅವು ಒಂಜಿ ಸಸ್ಪೆನ್ಸ್ ಆದ ಪಡ ಇಂತ ಮಕ್ಳೆ ತೂದು ನನ್ನ ಐಟ್ ಕೂಡ ತೂನಾಗ ನೆಟ್ ಇಚ್ಚದ ಇಯರ್ ಇಂಚೊಲ್ಲೇರು ಅಂಡ್ ಐಟ್ ಬೇತನೆ ಲೆವೆಲ್ ಒಂಜಿ ಅಕಲ್ನ ಆಕ್ಟಿಂಗ್ ಆವಾರ್ಡ್ ಅಕಲ್ನ ವರ್ಕ್ ಆವಾರ್ಡ್ ಅಕಲ್ನ ಡ್ಯಾನ್ಸ್ ಆವಾರ್ಡ್ ಕೊಡ್ತೇವೆ ನಿಕ್ಲೆ ತುಲೆ ದಯಪಂಡ ಮಕ್ಕಳು ತೂನಾಗ ನಮಕ್ ಒಂಜಿ ಗೊತ್ತಾവുಂಡು ಮಕ್ಕಳು ಪ್ರೊಫೆಷನಲ್ ಆಗ್ತದೆ ನಮಕ್ ತೂನಾಗನೆ ಗೊತ್ತಾವುಂಡು ಮೇರ್ನ ಏಜ್ ಆವಡ್ ಮೇರ್ನಂಜಿ ಪಂಡ ಅಂಚಿ ಊರುದಾರು ಅಲ್ಪಡ ಬರ್ತದೆ ಇಡೆ ಬರ್ತದೆ 3 ಬೇಲೆ ಮಲ್ತೊಂದು ಐತೊಟ್ಟಿಗೆ ಮಕ್ಕಳು ಕಲ್ಪಾಯಿನ ಅಂಚಿನ ಸ್ಟೆಪ್ ಕಲ್ತದು ಮಲ್ದೇರು ಪಂಡ ಮಸ್ತ್ ಖುಷಿ ಆಂಡ್ ಎಂಕ್ ಖುಷಿ ಆಂಡ್ ಪಂಡ ಯಾನ್ ಒಂಜಿ ಆಯ್ಕೆ ಶೂಟ್ ಮಾಡ್ತೀನಿ ಎಡಿಟ್ ಮಾಡ್ತೀನಿ ಎಂಕ್ ಖುಷಿ ಆಂಡ್ ಅಂಚ ಖುಷಿ ಆಯ್ನೆಡ್ ದಾವರನೆ ಮಕ್ಕಳನ್ನ ಮಾತ್ರ ಎತ್ತದ ಮಕ್ಕಳಿಗೆ ಒಂಜಿ ಇನ್ನೊಂಜಿ ಪದ್ಯ ರೀಚ್ ಆವಡು ಪಂಪಿನ ಒಂಜಿ ಎನ್ನಲ್ ಒಂಜಿ ಆಶಯ ಒಂಜಿ ಬಂಗ ಬರ್ತದ ಈತ ಮಲ್ತೊಂದು ರೀಚ್ ಆಯ್ಜಿಂದ ಅಂದ್ರೆ ನಮಕ್ ಒಂಜಿ ಬೇಜಾರು ಮನಸ್ಸು ಈತ ಮಲ್ತದ ನಮ್ಮ ರೀಚ್ ಆಯ್ಜತ್ತ ಪಂಡದು ಅಪಗ ಈತ ಮಾತ ವಿಷಯ
ಐಸಾ ಬಸ್ ಪನ್ಪಿನ ಒಂಜಿ ಸಾಂಗ್ ದ ಪಿರ ಒಂದು ಇತ್ತ ಈ ಐಸಾ ಬಸ್ ಸಾಂಗ್ ಏತ್ ಪೊರ್ತುಡು ಶೂಟ್ ಆಂಡ್ ಏತ್ ಪೊರ್ತು ಮುಟ್ಟ ಆಂಡ್ ಅವನಿಗೆ ನೋಡ್ರೆ ನಮಕ್ಲ ಅನುಭವ ಆಯಿ ನಾವು ಆಕ್ಚುಲಿ ಅವೇ ಇಂಕ್ಲಿಗೆ ಸೆಟ್ ಪಂಡ್ಲೆಕ್ಕನೆ ಮತ್ತ ದೂರ ದೂರ ಪೋಪ್ನ ಕಾರಣ ಬಯ್ಯ ಆಜಿ 7 ಗಂಟೆ ಸೆಟ್ ಚೂರು ಬಾಕಿ ಆದಿತ್ತು ಎಂಕ್ಲೆ ಎನ್ನದಿತ್ತು ನಿಂಚ ಬಂಡ ಒಂಜಿ ದಿನ ಫುಲ್ ಸೆಟ್ಗೆ ಪಾಡ್ನೆ ಮನದಾನಿ ಈರೆಗೆ ಟೈಮ್ ಕೊರ್ನೇರೆಗೆ 4 ಗಂಟೆಗೆ ಬರೆಯಲ್ಲ ಔಟ್ ಸೈಡ್ ಚೂರು ಶೂಟ್ ಇತ್ತಿನ ಕಾರಣ ಮನದಾನಿ ಒಂದಿನ ಸೆಟ್ ಬಾರ್ದು ಮನದಾನಿ ಫುಲ್ ಮುಕ್ಳು ಫ್ರೀ ಆದಿ ಕೊಡು ಬಚ್ಚಿದು ಪರವಲ್ಲಿ ಮುಖ ಮುಕ್ಳಿಗೆ ಪ್ರಾಕ್ಟೀಸ್ ಆವಡು ನೀಟ್ ಪ್ರಾಕ್ಟೀಸ್ ಆವಡು ಸಿಂಪಲ್ ಸ್ಟೆಪ್ ಅನ್ನೋದ ಪ್ರಾಕ್ಟೀಸ್ ಆವಡು ಅಂತ ಇನ್ನು ಸೆಟ್ ಚಾನ್ ಬಂಡ ಸೆಟ್ ಕೆಲವೊಂದು ಬೇಲೆ ಮನದಾನಿ ಮಧ್ಯಾಹ್ನ ಮುಟ್ಟಲ್ಲ ಪೋಂಡು ಪೋಂಡು ಮಧ್ಯಾಹ್ನ ಮುಟ್ಟ ಅಂದ್ರೆ ಬುಕ್ಕ ಗಡಿಬಿಡಿಟ್ಟು ಒಳಸ ಅಂತ ಆನಾಗಂಜಿ 4 ಗಂಟೆ ಅಂದ್ರೆ ಬುಕ್ಕ ಪ್ರಾಕ್ಟೀಸ್ ಓಡ್ತು ಪ್ರಾಕ್ಟೀಸ್ ಆದ್ರೆ ಶೂಟ್ ಆನಾಗನೆ 7 ಗಂಟೆ ಸ್ಟಾರ್ಟ್ ಆಗಿ 7 ಜಾಸ್ತಿ ಆಗ್ತದೆ ಶೂಟ್ ಕಂಪ್ಲೀಟ್ ಆನಾಗ ಏತು 3 ಗಂಟೆ ರಾತ್ರಿ ಮುಟ್ಟ ಆತಂದು 2-3 ಗಂಟೆ ರಾತ್ರಿ ಮುಟ್ಟ ಆತಂದು ಎಂಕ್ಲು ಆಕ್ಚುಲಿ ಎನ್ನದಿತ್ತು 16 ಗಂಟೆ ಮುಟ್ಟ ಅದು ಮುಗಿದು ಕೊಡೋದು ಪ್ಲಾನ್ ಮಾಡಿರ್ತೇವೆ ಅಂಡ್ ಅವು ಟೇಕ್ ನಮ್ಮಂಚ ನಮಕ್ ದೆತ್ತಿ ಬೊಕ್ಕ ಒಂಜಿ ಬೆಸ್ಟ್ ಶಾರ್ಟ್ ಬರಡು ಬಂದದ್ದು ನಮ್ಮ ಮನಸ್ಸು ಒಂಜಿ ಕ್ಯಾಮರಾ ವರ್ಕ್ ಮಲ್ಪುನಾಗ ಒಟ್ರಾಸಿ ಮಲ್ತದ್ದು ಪಯರ್ ಆಪುಜಿ ನಮಗ ಅವು ಔಟ್ಪುಟ್ ನಮಕ್ ಬೋರ್ಡ್ ಒಂದು ಕೇನೊಂದು ಉಪ್ಪುನಾಗ ದೆಪ್ಪ ಅವು ಪುಲ್ಯ ಆಡಲ್ಲ ನಮ್ಮ ದೆಪ್ಪಂದೆ ಬುಡ್ಪುಲ್ನ ಇಚ್ಚ ಆರೆ ಒಂಜಿ ಲೇಟ್ ಆದಿತ್ತು ಇಲ್ಲ ಅಂತ ಬಡ ದಿನ ಕಾಲ್ ಮಾಡ್ತಾರೆ ಅದೇ ಇನ್ನ ಬೈಡಗೆ ನನಗೆ ಎಂತಿನ ಒತ್ತಡ ಪಂಡ ಮಾತ ಇಲ್ಲಲ್ಲ ಇತ್ತಿರನೆ ಪಂಡ ಲೇಟ್ ಆದ ಅಂತಾನೆ ಬತ್ತಿ ಸೇರಿ ಬಂದ್ಕೊಂಡು ಇಲ್ಲಲ್ಲ ಒಂಜಿ ಕನ್ಸರ್ನು ಅಂಚಾದ ಒಂಜಿ ರಾತ್ರಿ ಒಂಜಿ 3 ಗಂಟೆ ಮುಟ್ಟ ಶೂಟ್ ಆತಂದ್ರೆ ಐತ ಮನದನ್ನೇ ನಿಕ್ಲೇಕು ಕುಂದಾಪುರ ಒಡೆಗ ಹೋಯ್ತೇನೆ ಅದೇ ಕುಂದಾಪುರ ಬೋದಲ್ಪ ಆಕಲ ಬೇಲೆಗಳ ಜಾಯಿನ್ ಆವಡಿತ್ತು ನಕ್ಲು ಆತ ಪೂರ ಬಂಗ ಬತ್ತದು ಒಂದೊಂಜಿ ಸಾಂಗ್ ಆಕಲು ಒಂಜಿ ಪ್ರೊಡ್ಯೂಸ್ ಮಾಡ್ತೊಂದುಲ್ಲೇರು ಐನೊಂಜಿ ಪ್ರೊಡಕ್ಷನ್ ಒಂಜಿ ಪ್ರೊಡಕ್ಟ್ ನಿಕ್ಲ ಎದುರು ದೀವೊಂದುಲ್ಲೇರು ಒಂದುವೇ 26 ತಾರೀಕಿಗೆ ಬೈಯಾಗ ನಮ್ಮ ವಿವಾನ್ ವಿವಾನ್ ಪ್ರೊಡಕ್ಷನ್ ಹಿಡಿದು V4 ವೈಶು ಕ್ರಿಯೇಷನ್ ಪಂಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಈ ಸಾಂಗ್ ರಿಲೀಸ್ ಆವೊಂದುಂಡು ಅಪಗ ಮಾತೆರ್ಲ ಅಂದೇನು ತೂದು ಅಕ್ಲಿಗೆ ಸಪೋರ್ಟ್ ಮಾಡ್ಕೊಡು ಖಾಲಿ ತೂದು ಬುಡುಪಿನತ್ತು ಮಾತೆರ್ಲ ಶೇರ್ ಮಾಡ್ಕೊಡುದು ಯಾಕಂದ್ರೆ ಒಂಜಿ ಸಾಂಗ್ ಬಂದಾಗ ಮಲ್ಲ ಮಲ್ಲ ಫಿಲ್ಮ್ ಸಾಂಗ್ಸ್ ಮಾತಂಡ ರಪಕ ನಮಕ್ ಎಡ್ಡ ಹಿಟ್ಟ ಒಂದು ಬರ್ಕೊಂಡು ಮಾತೆರ್ಲ ಯೂಟ್ಯೂಬ್ ತೂಪೇರೆ ಬಟ್ ಇಂಚ ನಮ್ಮಂಜಿ ಎಲ್ಲ ಕಲಾವಿದರು ಸೇರಿದ ಮಲ್ತಿನ ಅಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಐನೋರಿ ಶೇರ್ ಮಲ್ತದೆ ಆವಡು ಮಾತೆರೆಗಳ ಅವಾಗ ಆಯ ಶೇರ್ ಮಲ್ತಂದ ಆಯಗೆ ಇಷ್ಟ ಆದ ಆಯ ಬೊಕ್ಕರಿಗೆ ಶೇರ್ ಮಲ್ತಂದು ಪೋಂಡ ಮಾತ್ರ ಅವೊಂಜಿ ಎಡ್ಡ ವ್ಯೂಸ್ ಒಂದು ಬರ್ಕೊಂಡು ನಮಕ್ ಬೇದದಾಲ ಇಟ್ಟು ನಮಕ್ ದಿಕ್ಕು ಚಿಕ್ಕು ಇತ್ತಂಜಿ ಕೆಲವರು ಏನ್ರಿ ಪಂಡ ಒಂಜಿ ಸಾಂಗ್ ಮಲ್ತು ಮುಕ್ಳಿಗೆ ಹಿಡಿದಾಲ ಇನ್ಕಮ್ ದಿಕ್ಕೊಂಡ ಅಂಚೆ ಅಂಚೆ ಯೂಟ್ಯೂಬ್ ಇನ್ಕಮ್ ಬರೋಡು ಐತ ಬೇರೆ ಆತೆ ಬೇನೋಡು ಅಂಚ ಬಟ್ ಒಂಜಿ ಸಾಂಗ್ ಮಂತನೊಟ್ಟಿಗೆ ಐತ ಇನ್ಕಮ್ ರಿಟರ್ನ್ಸ್ ಬರ್ಪುಜಿ ಬೇರೆ ಪಾಡ್ನಂಚಿನ ಕ್ಯಾಶ್ ಆವಡು ರಿಟರ್ನ್ಸ್ ಇಚ್ಚಿ ಬಟ್ ಆರ್ದಾಯ ಪಂಡ ಆರೆಗೊಂಜಿ ಸಾಂಗ್ ಮಲ್ಪೊಡು ಒಂಜಿ ನಮಲ ಒಂಜಿ ನಮ್ಮ ಈ ತುಳುನಾಡಿಗೆ ದಾದಾಲ ಒಂಜಿ ಕೊಡುಗೆ ಕೊರಡು ನಮ್ಮ ಮಾತ ಕಲಾವಿದರಿಗೆಲ್ಲ ಒಂಜಿ ಬೊಲ್ಪುಗು ಬರಡು ಪಂಪಿನ ಒಂಜಿ ಆಸೆಡ್ ಇಂಚಿನ ಒಂಜಿ ಸಾಂಗ್ ನಿಕ್ಲ ಎದುರು ಕೊನತ ದೀವೊಂದುಲೇರು ಐಸಾ ಬಾಸ್ ಪಂಪಿನ ಒಂಜಿ ತುಳು ಸಾಂಗ್ ತುಳುವೇರು ಸಪೋರ್ಟ್ ಕೊರಂದ ಬಕೇರ್ ಸಪೋರ್ಟ್ ಕೊರ ಅದೇ ಅಪಗ ಮಾತೆರ್ಲ ನಮ್ಮ ಬೇತೆ ಬೇತೆ ಊರುಡ್ದು ಬತ್ತಿನಕ್ಲು ಸೇರ್ದು ಮಲ್ತಿನಂಚಿನ ಸಾಂಗ್ ಒಂದುವೇ 26 ತಾರೀಕಿಗೆ V4 ವೈಶು ಕ್ರಿಯೇಷನ್ ಚಾನಲ್ ರಿಲೀಸ್ ಆವೊಂದುಂಡು ಐಡ್ದು ಬೊಕ್ಕ ನಮಕ್ ಸಾಂಗ್ ರಿಲೀಸ್ ಮಲ್ಪುನೆಕುದು ಪೋಸ್ಟರ್ ರಿಲೀಸ್ ಐಟ್ ಮಾತ್ರ ಸಹಾಯ ಮಲ್ತನಂಚಿನ ಕೆಲವೇರು ಉಳ್ಳೇರು ಅಕಲ್ನ ಬಗ್ಗೆ ಅಂತ ಪಲ್ಲೆ ಅದು ಸೆಟ್ ವರ್ಕ್ ಮಾತ್ರ ಅನ್ನೋದಿತ್ತೆ ಐಟ್ ಇಂಕ್ಲ ಟೀಮ್ ದಾಗೆ ಸೆಟ್ ಮಾತ್ರ ಇಂಕ್ಲ ಟೀಮ್ ದಾಗೆ MGK ಶಿಲ್ಪಕಲಾ ಕುಂಬ್ಳೆ ಸೊ ಆ ಟೀಮ್ ಇಂಕ್ಲೆ ಮಾತ್ರ ಸಪೋರ್ಟ್ ಅದ ಐಟ್ ಲೈಟಿಂಗ್ಸ್ ಅವಡ ಇಂಚೆ ಹೊರಟು ಐಟ್ ಮಾತ್ರ ವ್ಯವಸ್ಥೆ ಐಟ್ ಮಾತ್ರ ಇಂಕ್ಲ ಟೀಮ್ ದಾಗೆ ಜೊತೆ ಆರು ವಿಮಲೇಶ್ ಬಂದ ಆರ್ನೆಟ್ ಯಾಕೆ ಮಾಡ್ತಿದ್ರು ವಿಮಲೇಶ್ ಆರು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಐಕ್ ಲೈಟಿಂಗ್ಸ್ ವಿಷಯ ಮಾತಿಟ್ಲ ಸೊ ಆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ತಾನಲ್ಲ ಐನೊಟ್ಟಿಗೆ ಎಂಗ್ಲ ಸಾಂಗ್ ದ ಟೈಟಲ್ ಲಾಂಚ್ ಎಂಗ್ಲ ಸ್ಟಾರ್ಟ್ ಮಾಡಿದೆ ಟೈಟಲ್ ಎಡ್ಡೆ ರೀತಿ ಲಾಂಚ್ ಮಾಡ್ಕೊಂಡು ಐನ್ ರಂಗಭೂಮಿ ನಿರ್ದೇಶಕರ ಆಯ್ನ ಜೀವನ್ ರಾಮ್ ಸುಳ್ಯ ಆರು ಟೈಟಲ್ ಲಾಂಚ್ ಮಂತ್ ಕೊಡ್ತಾರೆ ಎಂಗ್ಲೆ ಪೊರ್ಲುಡು ಎಡ್ಡೆ ಪಾತ್ರ ಪಂಡ ಎಂಗ್ಲಿಗೆ ಟೈಟಲ್ ಲಾಂಚ್ ಮಂತ್ ಕೊಡ್ತಾರೆ ಐನ್ ಒಟ್ಟಿಗೂ ಎಂಗ್ಲಾವೆ ತುಳು ಲಿಪಿಲ ಎಂಗ್ಲ ತುಳುತ ಮತ್ತೆ ಇನ್ನು ತುಳು ಸಾಂಗ್ ಮಂತಿ ಉಂಟೆ ತುಳು ರಿಪೀಟ್ ಮನ್ಪೋಡು ಬಂದದ್ದು ಎಂಗ್ಲಿ ಮಸ್ತ್ ಆಸೆ ಇರ್ತೇನೆ ಐಟ್ಲ ಪೋಸ್ಟರ್ ಮಂತಿದ್ದ ಆ ಪೋಸ್ಟರ್ ಅವೇ ರೀತಿ ಎಡ್ಡೆ ರೀತಿ ರಿಲೀಸ್ ಮನ್ಪೋಡು
ಅವೇ ಕರೆಕ್ಟ್ ಆಯ್ನ ವ್ಯಕ್ತಿಲ ರಿಲೀಸ್ ಮಾಡ್ಕೊಂಡು ಇಂಗ್ಲ ಆಸೆ ಇತ್ತು ಐಕೆ ಇಂಗ್ಲ ದಯಾನಂದ್ ಜಿ ಕತ್ತಲ್ ಸರ್ ಆಡ ಇಂಗ್ಲ ರಿಕ್ವೆಸ್ಟ್ ಮಂತ ಆರು ಹೊತ್ತೊಂದು ತುಳು ಸಾಹಿತ್ಯ ಅಕಾಡೆಮಿಡೆ ಇಂಗ್ಲ ರಿಲೀಸ್ ಮಂತ್ ಕೊರಿಯರು ಅಂಚನೆ ಈ ಸಾಂಗ್ ಇದು ಮಾತ ಇಂಗ್ಲ ಆಯ್ಬುಕ್ಕ ಸಾಂಗ್ ಒಂಜಿ ಎಡ್ಡೆ ಮಲ್ಲ ವ್ಯಕ್ತಿ ಪ್ರಥಮ ಪ್ರಯತ್ನ ಮಂತೊಂದಿಲ್ಲ ಅಂಚ ಅದು ಮಲ್ಲ ವ್ಯಕ್ತಿ ಇಂಗ್ಲ ರಿಲೀಸ್ ಮಾಡ್ಕೊಂಡು ಆಸೆ ಐತೆ ಮಸ್ತ್ ಆಸೆ ಐತೆ ಅಲ್ಲಿ ಎಂಚ ಮನ್ಪವನೆ ಬಂದ ಇಂಗ್ಲ ಯೋಚನೆ ಐತೆ ಆತ ಸುಲಭ ಐತಿ ಮಾತೆಲ್ಲ ಬಿಸಿ ಇತ್ತು ಟೈಮ್ ಐತೆ ಅಂಚ ಅದು ಇಂಗ್ಲ ಚುಕ್ಕಿ ಚಿತ್ರ ಗುರುದು ಮಾಡಿ ಆರು ಸೂರ್ಯ ಅಚ್ಚರ್ ಬಿಟ್ಟ ಆರ್ನ ಮುಖೇನ ಇಂಗ್ಲ ವಿ ಮನೋಹರ್ ಸರ್ ಇಂಗ್ಲ ಪಾತ್ರ ಇಂಚ ಸಾಂಗ್ ಮಂತ್ ಫಸ್ಟ್ ಟೈಮ್ ಇಂಜಿ ಕಂಪೋಸ್ ಮಂತದ ಒಂದು ಸಾಂಗ್ ಮಂತದ ಏನಂಜಿ ರಿಲೀಸ್ ಮಂತ್ ಕೊರೋಡಿ ಅದು ಸೊ ರಪ್ಪಾರ್ ಒತ್ತೊಂಡೇರು ಚುಕ್ಕಿ ಚಿತ್ರ ಕಲಾವಿದರ ಸೂರ್ಯಾಚಾರ್ ಆರ್ನ ಮುಖೇನ ಇಂಗ್ಲ ವಿ ಮನೋಹರ್ ಸರ್ ಇಂಗ್ಲ ಪಾತ್ರ ಇಂಚ ಇಂಗ್ಲ ಫಸ್ಟ್ ಟೈಮ್ ಸಾಂಗ್ ಮಂತದ ರಿಲೀಸ್ ಮಂತ್ ಕೊರೋಡು ಆರು ಒತ್ತೊಂಡೇರು ಜಮಂತ್ ಕೊರ್ಪೆ ಇಂಗ್ಲ ಆರ್ನ ಇಲ್ಲಾಡೆ ಬೆಂಗಳೂರು ಇಲ್ಲಾಡೆ ಹೋದು ಅದು ಇಲ್ಲಾಡು ರಿಲೀಸ್ ಮಾಡ್ಪಾದು ಸಾಂಗ್ ರಿಲೀಸ್ ಮಾಡ್ಪಾದು ಆ ಸಾಂಗ್ ತೋಯ್ಪಾಯ ಆರಿಗೆ ಮಸ್ತ್ ಖುಷಿ ಅಂಡ್ ಫಸ್ಟ್ ಟೈಮ್ ಅನ್ನಲ್ಲ ಎಡ್ಡೆ ರೀತಿ ಮಾಡ್ತಿದ್ದಾರೆ ಆಗ್ಲೇ ಕ್ಯಾಮರಾ ವರ್ಕ್ ಆವಡೆ ಮ್ಯೂಸಿಕ್ ಮತ್ತೆ ಎಡ್ಡೆ ಆಗ್ತಿರ್ಲಿ ಮಾತ ಕಲಾವಿದರನ್ನ ಅಪ್ರಿಶಿಯೇಟ್ ಮಾಡ್ತಾರೆ ಅವೇ ಒಂದು ಖುಷಿತ ವಿಚಾರ ದಯಪಣ್ಣಗ ವಿ ಮನೋಹರ್ ಸರ್ ಪನ್ಪುನಾರು ನಮ್ಮ ಮೂಲತ ವಿಟ್ಲದಾರೆ ನಮ್ಮ ತುಳುನಾಡದಾರೆ ಒಂಜಿ ನಮ್ಮ ಒಂಜಿ ಇಲ್ಲಿ ಪ್ರತಿಭೆಗೆ ಸಪೋರ್ಟ್ ಕೊಡ್ತೇವೆ ಬೊಕೊಂಜಿ ಮ್ಯೂಸಿಷಿಯನ್ ಆದ್ ಆರ್ ಬೊಕೊಂಜಿ ಮ್ಯೂಸಿಕ್ ಒಂಜಿ ಪುಗರ್ದೇರ್ ಪಂಡ ನಿಕ್ಲೆಗೆ ಗೊತ್ತಾದಿಪ್ಪ ಆ ಸಾಂಗ್ ಒಂಜಿ ಎಡ್ಡೆ ಬತ್ತು ದುಪ್ಪೋಡು ಪಂಡದು ಅಪಗಾಂಡ ಮಸ್ತ್ ಮಲ್ಲ ಗಣ್ಯ ವ್ಯಕ್ತಿ ಸಪೋರ್ಟ್ ಕೊಡ್ತೇವೆ ಪಂಡ ಒಂಜಿ ಪೋಸ್ಟರ್ ರಿಲೀಸ್ ಅವಾರ್ಡ್ ದಯಾನಂದ್ ಜಿ ಕತ್ತಲ್ ಸರ್ ಆರ್ ಅವಾರ್ಡ್ ಅಂಚ ಜೀವನ್ ರಾಮ್ ಸುಳ್ಯ ಎಡ್ಡೆ ಕಲಾವಿದರು ಅಕ್ಲಪುರ ನೇಕೆಡ್ ಸಪೋರ್ಟ್ ಮಾಡ್ದೇರ್ ಪಂಡ ಮಸ್ತ್ ಖುಷಿತ ವಿಚಾರ ಒಂದೊಂಜಿ ಅಪಗಾಂಡ ಈ ಸಾಂಗ್ ನಮಕ್ 26 ತಾರೀಕು ಬೈಯಗ್ V4 ವೈಶು ಕ್ರಿಯೇಷನ್ ಮಾಡ್ಬಿಟ್ಟು ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆವೊಂದುಂಡು ಅಕ್ಲೆಗ್ ಸಪೋರ್ಟ್ ಮಾಡ್ಕೊಳ್ಳೋದಕ್ಕೆ ಏನೊಂದಿಲ್ಲ ಈತ ಮಾತ ಪ್ರೋಗ್ರಾಮ್ ಅಂತದ್ದು ನಮ್ಮ BK ಕ್ರಿಯೇಷನ್ ಈ ಪ್ರೋಗ್ರಾಮ್ ನಿಕ್ಲೆಗ್ ಎಂಚಾಗ ಎಂಗ್ಲೆಗ್ BK ಕ್ರಿಯೇಷನ್ ಬಂದ ಇಂಗ್ಲ ಆಲ್ಬಮ್ ಸಾಂಗ್ ಅದು ಕ್ಯಾಮರಾಮ್ಯಾನ್ ಅದು ಎಡಿಟರ್ ಅದು ಹಿಂಗೆ ಪೊರ್ಲು ವರ್ಕ್ ಮಂತ್ ಕೊಡ್ತೀರ ಅದು ಸಪೋರ್ಟ್ ಮಂತೊಂದೆಲ್ಲ ಅವು ಇಂಚ ಬರ್ಡ್ ಬಂದ ಮಸ್ತ್ ಪಣ್ತೇರ ಇಂಚ ಆರ್ನ ಅನುಭವನ ಇಂಗ್ಲೆ ಪಣ್ಪೇರಿ ಇಂಚ ಮನ್ಪ್ಲೆ ಇಂಚ ಅಂಡ್ ಆರ್ನ ಕೆಲ ಎಕ್ಸ್ಪೀರಿಯನ್ಸ್ ಮಾತ ಇಂಗ್ಲೆ ಪಂಡದು ಇಂಗ್ಲೆ ಮಸ್ತ್ ಸಪೋರ್ಟ್ ಮಂತೇರ ಐನ್ ಒಟ್ಟುಗು ಇಂಗ್ಲೆಗ್ ಒಂದು ಸಾಂಗ್ ಮಂತಿಟ್ಲೆ ಅವು ಏನು ಪ್ರಚಾರ ಮಂತದ್ದು ಏನು ಇಡೀ ರೀಚ್ ಮನ್ಪನ ಒಂಜಿಂದ ಐಕ್ಲ ಅದು ಮಸ್ತ್ ಸಪೋರ್ಟ್ ಮಂತೊಂದು ಸೊ BK ಕ್ರಿಯೇಷನ್ ಮಸ್ತ್ ಥ್ಯಾಂಕ್ಸ್ ಈ ತರ ಇಂಗ್ಲೆ ಫಸ್ಟ್ ಟೈಮ್ ಇಂಗ್ಲೆ ಮಾತಾಡಿದ್ರು ಇಂಟರ್ವ್ಯೂ ಆಪನೆ ಮಾತಾಡಿಲ್ಲ ಸೊ ಐನೊಟ್ಟು ಆರ್ಲ ಮಸ್ತ್ ಎಫರ್ಟ್ ಮಾಡೋದಿಲ್ಲ ರೀಚ್ ಮಾಡ್ಕೊಡು ಇಂಗ್ಲ ಪ್ರಯತ್ನ ಮಾತ ಸೊ ಹಿರಿಯರು ಮಸ್ತ್ ಥ್ಯಾಂಕ್ಸ್ ಸರ್ ಇಂಗ್ಲ ಪಂಡಕನೆ ಇಂಗ್ಲ ಲೇಟ್ ಆದ ಬರ್ತನಲ್ಲ ಇಂಗ್ಲ ತಾಳ್ಮೇಡ್ ಮಾತ ಇಂಟರ್ವ್ಯೂ ಅಂತ ಸಪೋರ್ಟ್ ಬಂದದಿಲ್ಲ ಖಂಡಿತವಾದ ಥ್ಯಾಂಕ್ಸ್ ಪಂಡ ಒಂಜಿ ಪ್ರಾಡಕ್ಟ್ ಮಲ್ತಿ ಬೊಕ್ಕ ಅವ್ರು ರೀಚ್ ಆವಡ ಪನ್ಪಿನ ನಮ್ಮ ಉದ್ದೇಶ ಯಾನ್ ವರ್ಕ್ ಮಲ್ಪನಂಚಿನ ಓವೇ ಒಂಜಿ ಪ್ರಾಡಕ್ಟ್ ಆವಡ ಐಕೆ ಎನ್ನೆರ್ದು ಒಂಜಿ 100% ಎನ್ನ ಪ್ರಯತ್ನ ಪಾಡುವೆನು ವರ್ಕ್ಗಳ ಅಂಚನೆ ಐನು ರೀಚ್ ಮನ್ಪುನೆಟ್ಲ ಅಂಚಂದು ಬೇತ ಕೊರ್ಪುಜಿನ ಬೇತ ಬತ್ತಲ ನಮ್ಮ ಸಪೋರ್ಟ್ ಉಪ್ಪುನು ಬಟ್ ನಮಗ್ ಪ್ರಾಡಕ್ಟ್ ಎಂಚಂದು ಗೊತ್ತುಪ್ಪುಜಿ ಒಂಜಿ ನಮ್ಮನೆ ಪ್ರಾಡಕ್ಟ್ ನಮಕ್ ಐತ ಬಗ್ಗೆ ಗೊತ್ತುಪ್ಪುನು ನಮ್ಮಕ್ಲೆ ಮಲ್ದಿನ ಸೇರ್ದು ಬಂಗಬತ್ತು ಮಲ್ತಿನ ಅಂಚಿನ ಒಂಜಿ ಪ್ರಾಡಕ್ಟ್ ಅಪಗೆ ಎಂಗ್ಲು ಪನ್ಪಿನ ಪನ್ನಾಗ 26 ತಾರೀಕಿಗೆ ರಿಲೀಸ್ ಆಯ್ನ ಅಂಚಿನ ಸಾಂಗ್ ಮಾತೆರ್ಲ ಶೇರ್ ಮಲ್ಪೊಡು ಪಂಡ ಒಂಜಿ ವಾಟ್ಸ್ಆಪ್ ಸ್ಟೇಟಸ್ ಆವಡು ಅಂಚನೆ ಇನ್ಸ್ಟಾಗ್ರಾಮ್ ಒಂಜಿ ಸ್ಟೋರಿ ಪಾಡ್ದು ಅಂಚನೆ ಫೇಸ್ಬುಕ್ ಆಯ್ನಾತ್ ಶೇರ್ ಮಲ್ತದು ಎಂಗ್ಲೆಗ್ ಒಂಜಿ ಸಪೋರ್ಟ್ ಕೊರಡು ನಮ್ಮ ಒಂಜಿ ಹಳ್ಳಿದ ಪ್ರತಿಭೆ ಒಂಜಿ ಇಂಚನೆ ನಿಖಿನ ಸಪೋರ್ಟ್ ಎಡ್ಡೆತ್ತಂದ ಪಂಡ್ರೆ ಅಭಿಜಿ ನೆಟ್ ನಾನೊಂಜಿ ಮಲ್ಲ ಚಿತ್ರರಂಗೋಡು ಮೆನ್ಪುನಂಚಿನ ಕಲಾವಿದರೆಲ್ಲ ಉಪ್ಪೇರು ಅಪಗ ನಿಖಲ್ ಒಂಜಿ ಮಾತೇರ್ನಲ್ಲ ಸಪೋರ್ಟ್ ಕೇನೊಂದುಲ್ಲ ಅಂಚನೆ ಈತ ಕೊರ್ತು ನಮ್ಮೊಂಜಿ ಈ ಪ್ರೋಗ್ರಾಮ್ಗೂ ಬತ್ತದ ನಮಗೊಂಜಿ ಸಹಕಾರ ಕೊರ್ನ ಅಂಚನ ಮಾತ ಐಸಬಸ್ತ ತಂಡದ ಪ್ರತಿ ಒಂಜಿ ಕಲಾವಿದಗಳ ಪ್ರತಿ ಒಂಜಿ ಐತ ಟೆಕ್ನಿಷಿಯನ್ಗಳ ಮಾತೆರೆಗಳ ನಮ್ಮ BK ಕ್ರಿಯೇಷನ್ ತಂಡದ ಪರವಾದ ಸೋಲ್ಮೇರಿನ ಸಂದ ಒಂದಿಲ್ಲ ಈ ವಿಡಿಯೋನು ಇಡೆಗೆ ಏನ್ ಬಂದದಿಲ್ಲ ನೆಕ್ಸ್ಟ್ ವಿಡಿಯೋ ತೆಗೆದು ಅದನ್ನ ಟೇಕ್ ಕೇರ್ ಬೈ ಸಿ ಯು